ಬೈದಿಲ್ಲ. ಐಸ್ ಕ್ರೀಮ್ ಬೈದಿಂಡು ಕಮ್ಮಿಡ್ ಕೊಡ್ಪಾರ ಇರ್ನ ಇತ್ತೆ ವೀಡಿಯೋ ಮನ್ಪೆತೆ ಯಾನ್ ಯಾಕೆ ಒಂತೆ ಕಮ್ಮಿಡ್ ಕೊರ್ಲೆ. ನಾನ್ ವೆಜ್. ಮದುವೆ ಗೊತ್ತಲ್ಲ ಇನ್ನ. ದೇವಸ್ಥಾನ, ಶಾಲೆ ಒಂದು ದೇವಸ್ಥಾನ. ರಾಖಿ ಹಬ್ಬದ ಶುಭಾಶಯಗಳು. ಅಂದು ಧರ್ಮದೋನ. ಧರ್ಮದೊಂದು ತಿಂದಾಡೆ. ಕಮೆಂಟ್ ಕೊರ್ಲೆ ಅವ ಮತ್ತೆ. ತಿಂತಾರತ್ತ ಇನಿ? ಈತೆ. ಅದೇ ಜರಿತದ ಪೋರ್ಚಿ ದಾಲ ಕೊಡುಗೆ ಕೊರ್ದು ಬೋಡತ್ತಂದೆ ಬೋಲ್ತಲ ಒಂದು ಏನ ಹಾಳು ಮಲ್ತು ಬಾರ ಬಲ್ಲಿ. ರೂಪಾಯಿ 15, 15 ಹೇ. ಒಂಜಿ 15 ರೂಪಾಯಿಗೆ ನಿಕ್ ಕಾಸ್ಟ್ಲಿ ಅಂತ. ಅಂದ ಅವ್ವೆ. Hi guys, welcome back to my YouTube channel. ಯಾನಿನಿ primary ಶಾಲೆಗೆ ಪೋಂದುಲ್ಲ. ಅಲ್ಪ ವಲಯ ಮಟ್ಟದ ವಾಲಿಬಾಲ್ ಉಂಡು. ಅಂಚ ಯಾನ್ ಕಲ್ತಿನ ಪ್ರೈಮರಿ ಶಾಲೆಗೆ ಪೋಂದುಲ್ಲ. ಪಂಡ ರಕ್ಷಕನಕ್ಕೆ ಬರ್ಪೇರು. ಅಂಚ ಅಕ್ಲೆ ವೆಯ್ಟ್ ಮಾಡ್ತೊಂದುಲ್ಲೆ. ಬೊಕ್ಕ ನಮ್ಮ ಶಾಲೆಗೆ ಪೋಯಿ ಅಲ್ಪ ಪುರನಿಕ್ಲೆ ತೂಪವೆ. ಆರಿ ನೋಡಿ ತೂಪ ಒಂಜಿ ಮೋಲು. ಏನನ್ ಗೆಸ್ಟ್ ಆದಿಲ್ಲ ಇಜ್ಜೆರಡಿ. ಯಾನ್ ಪೋಪುನಿ ಬೊಕ್ಕಡೆ ಮನಸ್ಸಿಗೆ. ಪಂಡ ಯಾನ್ ಕಲ್ತಿನ ಶಾಲೆ ತಾ ಐಕ್ ಪೋಪುನು. ಎಲ್ಲಿಪ್ನಾಗ ಶಾಲೆ ಪೋಂತೆ ಐಕ್. ಬಲ ಅಂಗಡಿ ಪೋಯಿ, ಅಂಗಡಿ ಬಲೆ. ಅಂಗಡಿ ಬೈದ. ಅಂಗಡಿ ದಾದುಂಡು, ಅಂಗಡಿ ದಾದುಂಡು. ಓ, ಐಸ್ ಕ್ರೀಮ್ ಅದು ಬೈದಿಲ್ಲ. ಐಸ್ ಕ್ರೀಮ್ ಬೈದಿಂಡು ಕಮ್ಮಿಡ್ ಕೊಡ್ಪಾರ ಇರ್ನ ಇತ್ತೆ ವೀಡಿಯೋ ಮನ್ಪೆತೆ ಯಾನ್ ಯಾಕೆ ಒಂತೆ ಕಮ್ಮಿಡ್ ಕೊರ್ಲೆ. ಯಾನ್ ಪ್ರಮೋಷನ್ ಮನ್ಪುನಿರೆ ಇರ್ನ ಅಂಗಡಿ. ಕಮ್ಮಿಡ್ ಕೊರ್ಪಾರ. ಇಂದೇ ಟವರ್ ಇನಾಗ್ರೇಷನ್ ಗ್ಲೆ ತಿತ್ತಿರು. ಇನ್ ಕ್ವಾರನ್ ಆಯ್ಜಿ. ಓ ರಡ್ಡ ಫಂಕ್ಷನ್ ನಾನೇ ಒರ್ತಿ ಎಂಚ ಸುಧಾರ್ಪುನ ಅದೇ ದಾದ ಪಂಡ ನನ್ನ ನೆಟ್ವರ್ಕ್ ಒಂತೆ ಫಾಸ್ಟ್ ಇಕ್ಕು. ಎಂಕ್ ವಿಡಿಯೋ ಅಪ್ಲೋಡ್ ಮನ್ಪೆರೆ ಪಂಡ ದುಂಬೊಂತೆ ಮಸ್ತ್ ಬಂಗ ಬರಂತೆ. ಒಂದ್ ಒಂಜೇ ತಿಕ್ಕಡು ಉಂಟು. ಒಂದು ಅಪ್ಲೋಡ್ ಮಾಡ್ದಂತೆ ಬಂಗ ಇತ್ತು. ನನ್ನ ಸ್ಪೀಡ್ ತಿಕ್ಕುನಂತೆ ಏರ್ಟೆಲ್ ದಕ್ಕ ಲೈಫ್ ಅಲ್ಲ. ಐಫೋನ್ ಯಾ ಇನ್ನೊಂದು ಡ್ರೀಮ್ ಉಂಡು ಮಾರ. ಐಫೋನ್ they ತೊನ್ನ. ಐಸ್ ಕ್ರೀಮ್ they ತೊಂಗ. 15. ಅವು ಕಪ್ ಐಸ್ ಕ್ರೀಮ್. ಫೋನಾಗನೆ ಐಸ್ ಕ್ರೀಮ್ ತಿಂದ ನೆಂಚ 5 ರೂಪಾಯಿ ತೆಗ್ತಿಂದ ಕೊರ್ಲಿ. ಕಮ್ಮಿದ ಕಮ್ಮಿದ ದಾಲ ತಿಂದ ಕೊರ್ಲಿ. ಐನೆತ್ತ ಅವು ಅವು ಕೋಪುಡು ತಿಂಪುನ. ಹೌದಾ? ಅದೇ ಬಣ್ಣಗ ಬರಡ. ಏನ 100 ರೂಪಾಯಿ ದಾಕದು ಉಂಡ. ಅವ್ರು ಗೊಬ್ಬನ ಪೆಟ್ಟಿ, ಗೊಬ್ಬನ ಪೆಟ್ಟಿ. ಏನ ಮೊಬೈಲ್ ದುಡ್ಡು ದುಡ್ಡು ಲೆಕ್ಕೇತಿ ಅಮ್ಮ 15. ಎಗೋ ನಾಯಿ ಅಲ್ಲ, ನಾಯಿ ಕುಕ್ರು ನಾ ಅದು ನಾ ಓಲಿ ರಕ್ಷಕ. ಐಸ್ ಕ್ರೀಮ್ ಬಣ್ಣ ಬರ್ಪ ಇಂಗ್ಲು ಒಂತೆ ಬಣ್ಣಗ ಮಂಡ ಒಂತೆ ಎಲ್ಲೂ ಆದಿಪ್ಪುನತ ಗೊಬ್ಬುಡು ಪುರ ಬಚ್ಚಿರಿ ಇಪ್ಪುನತ. ಏನು? ಹಾಯ್ ಹಾಯ್ ಹಲೋ ಹಾಯ್. ಮೊಸರು ತೂಪಾಲೆ ಯಾನೆ ತೂತೆ. ಆರ್ ಸ್ಟೇಟಸ್ ಮಾಡೋದು. ಎಂಕ್ಲ ವಾಲಿಬಾಲ್ ಗೊಬ್ಬರ ಪೋಂದಿಲ್ಲ. ಹಾ ತುಯ್ಯರ ಪೋಪುನಿ ಗೊಬ್ಬರತ್ತು. ಬೊಕ್ಕ ಒನಸ್ ಉಂಡತಾ? ಒನಸ್ ಪೋಪುನಿ. ಹಾ ಎನ್ನೊಟ್ಟಿಗೆ ಏರುಳ್ಳೇರ್ ಪಂಡ ಮೋಲು ದೆ ಮೋಲು ಉಳ್ಳಾಲ. ಮೋಲಿಗೆ ಬ್ಲಾಗು ಬರ್ರೆ ಮಸ್ತ್ ಇಷ್ಟ. ಹಾಯ್ ಮನ್ ಓಲೇರು ರಕ್ಷಕ್ಕನಕ್ಲೆ. ಎಂಗ್ಲೆ ರಕ್ಷಕ್ಕನಕ್ಲೆ ವೆಯ್ಟ್ ಮಂತುಂದುಲ್ಲ. ರಕ್ಷಕ್ಕ ಎಂಕ್ ಇಂಗ್ ಮಸ್ತ್ ಕ್ಲೋಸ್ ಫ್ರೆಂಡ್. ದಾದಾ ಮಾರ್ಗಡ್ ಪೋಂದುಲ್ಲ. ಹಾಯ್ ಗಾಯ್ಸ್. ಓಡಿ. Welcome. ಎಂಕ್ಲೆ ಕೈ ಕೊಡ್ದಾಕ್ಲು ದುಂಪೋಯಿನಿ ಸಂತೆಲು. ಏ ಬೇತೆ. ಬಾರಿ ಬಂಗಡ್. ಗಾಯ್ಸ್, ಮಸ್ತ್ ಜೋಕುಲು ಇಲ್ಲ ಆದಿಪ್ಪೊಡು ಏಲಿಲ್ಲ. ದಾದನ ವಿಸಿಲ್ ಪಾಡೊಂದುಲ್ಲೇರು ಎಂಕ ಅಂದ್. ಎಂಕ್ ವಿಸಿಲ್ ಪಾಡೊಂದುಲ್ಲೇರು, ಲೆತ್ತೊಂದುಲ್ಲೇರು. ಅವಳು ಬಾಲ್ ನಮ್ಮ. ಹಾಯ್. ಎಂಕ್ಲ ಅವಳು ನಿಕ್ಲೆ ಕಾತಂದ್. ನಿಕ್ಲೆ ಎಂಗ್ಲಾರ ದುಂಬ ಬರ್ಪುನ? ಕೈ ಕೊರ್ಪುನ ಇಂಚ. ಗೇಮ್ ಅಲ್ಲ, ಪ್ರಾಕ್ಟೀಸ್. ಮಾಡಿ ಪುರುಷೋತ್ತಮ ಪದವು ಹಾಗೆ ಈ ಸಂತೋಷ್ ರವರು ತೆಗೆದುಕೊಂಡಿದ್ದಾರೆ. ಇವನ್ನು ಫೈನಲ್ ಹಂತಕ್ಕೆ ಪ್ರವೇಶ ಪಡೆದಂತಹ ಎರಡು ತಂಡಗಳಿಗೂ ಶುಭ ಹಾರೈಸುತ್ತಿದ್ದಾರೆ ನಮ್ಮ ಬಂಟ್ವಾಳ ತಾಲೂಕು ದೈಹಿಕ ಶಿಕ್ಷಣ ಪರಿವೀಕ್ಷಣಾಧಿಕಾರಿ ಅವರಾದಂತಹ ಶ್ರೀಯುತ ವಿಷ್ಣುನಾರಾಯಣ ಹೆಬ್ಬಾರ್ ಅವರು ಹಾಗೆ ಚಿಂಟು ಗೊಬ್ಬುದಾಗ್ತೀನಿ, ಚಿಂಟು ಗೊಬ್ಬುದಾಗ್ತೀನಿ. ದಯವಿಟ್ಟು ಮುಖ್ಯೋಪಾಧ್ಯಾಯರು ತೋಜಿಜಿ. ಎನ್ನ ಕೈಟ್ ಮೈಕ್ ಕೊಡ್ತು ಇರ್ನ ಒಂದೇ ಪಾತೆ ಇರ್ತದೆ. ಯಾನ್ ವಾ ಟೀಮಿಗೆ ಬೋರ್ಡು, ಯಾನ್ ಓ ಟೀಮಿಗೆ ಬೋರ್ಡು. ಇರನ್ನ ನಾಚಿಗೆಟ್ಟಾರಂದೆ ದಾದೆ ಬೋಲೆ ಕಕ್ಕಸು. ಶಾಲಾ ಮುಖ್ಯೋಪಾಧ್ಯಾಯರು ಹಾಗೆ ದೈಹಿಕ ಶಿಕ್ಷಣ ಶಿಕ್ಷಕಿಯವರು ಹಾಗೂ ಶಾಲೆಯ ಚಿಂಟುಗ್ ಮಸ್ತ್ ಖುಷಿ ಆತನ್ ಈತ ಜೋಕ್ಲೆ ನಾ ಇನಿ ಬಿಟ್ಟ ತೂತಿಜಿ. ಹಾಗೆ ಅಣ್ಣ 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 ತಮ್ಮ ಕೊರ್ಲಿ ದಾಲ ಕೊರಡು ದೆಪ್ಲೆ ದೆಪ್ಲೆ ಗಿಸೇರ್ದು. ಶಿವಾನಂದ ಮತ್ತು ಮಿಯಾರು ರಮೇಶ್ ಅಣ್ಣನವರಿಗೆ ರಾಖಿ ಹಬ್ಬದ ಶುಭಾಶಯಗಳು. ಅಲ್ಲಯ್ಯ, ಏ ದಾಲ ಕೇನ್ಲೆ ಕೇನ್ಲೆ 5 ರೂಪಾಯಿ ಕೊರ್ಲಿ, ಎಂಕ್ಲ ಐಸ್ ಕ್ರೀಮ್ ತಿನ್ಪ. ಅವಳ ಅಂಗಡಿ ಐಸ್ ಕ್ರೀಮ್ ಬೈದುಂಡು. ಕೊಂಚ ಕೈ ಕೂತದೆ ಸರಿ ತುಪ್ಪಲೆ ಐನ್ ಕೊಡ್ಲಿ 70 ರೂಪಾಯಿ. 7 ರೂಪಾಯಿ ಇರುವ 20 ರೂಪಾಯಿ ಎಂಕ್ ಬಾಳೆ ತೊಟ್ಟಿಲ್ಲ ಬದಿಗೆ ಬಿಜ್ಜಿ ಪಾತೆರ್ ಪಾತೆರ್ವ ಒನ ಸಾಯಿ ಬೊಕ್ಕ ಫುಲ್ ಲೋಡ್ ಆಯ್ ಬೊಕ್ಕ ಎನರ್ಜಿ. ಎಂಕ್ಲ ಆಸೆ ಆಪುಂಡು ಗೊಬ್ಬೆರೆ. ಎಂಕ್ ಒಪ್ಪುಡುಂದ ನಾನು ರೂಲ್ಸ್ ಪೂರ ಮರತ್ ಕಬಾಬ್ ಅಂಚಾನೆ ಹೋಟೆಲ್ ತರ್ಪೋಡು. ಮೂಲು ಕಬಾಬ್ ಮೀನು, ಮೂಲು ಮೀನು ಕಬಾಬ್ ಮೀನು ಇರ್ತದಲ್ಲ, ಪೂರ ಬೈದು. ಅಲ್ಲ, ಪಾಯಸ. ಪಾಯಸ ಅಷ್ಟೇ ಇದೆಯಲ್ಲ ಪಾಯಸ. ಪರಿಮಳ ಅವರು ನಾನ್ ವೆಜ್ ಅಂತ ವೆಜ್. ನಾನ್ ವೆಜ್ ಮದಿಮೆ ಗೊತ್ತ ನಿನ್ನ. ದೇವಸ್ಥಾನ, ಶಾಲೆ ಒಂದು ದೇವಸ್ಥಾನ. ಯಾನ್ ಬರಂದೆ, ಯಾನ್ ಬರಂದೆ. ಏಪ್ಪ. ಮುಲ್ತಲೆ ಗಾಯ್ಸ್, ರೋಹಿಣಕ್ಕ ವನಸಿಜ್ಜನೆ ಮಣಿಪನೆ. ಬಡ ಬಡ ಒಂದು ಜೋಡು. ಅಲ್ಲರೆ ಗೊನಸ್ ಬೋರ್ಡ್ಗೆ ಇತ್ತನೆ ಕನ್ನಲ್ಲವ ಅವ ಅಪ್ಲೋಡ್ ಮಲ್ತಿ ಬೊಕ್ಕ ತಿಕ್ಕು ನಾನು. ಅಪ್ಲೋಡ್ ಮಾಡ್ತಿದ್ರೆ ನೇರ್ ಪೌಡ ಮರ. Medal. ಇಲ್ಲ, ಸ್ಟಾಕ್ ಆತನಾ? Medal medal. ಇತ್ತ ಸುರು ಕೊನಸು ಪೋಪುನು ಮೇರೆ ತುಲೆ ನಿಕ್ಲ ಅಕ್ಕ. ಯಾನಿಂದು ಮಿನಿಸ್ಟ್ರಿ ಗೊಬ್ಬರ ಗೊಬ್ಬರ ಬೈದು ಜೋಕುಲು. ಅಂದ್ ಮೊಸರು ಕುಡಿಕೆ ಬೇರೆ ಬರ್ರಜ್ಜ. ಯಾನ್ ಲಾಸ್ಟ್ ಪಾಪ ಗೊಬ್ಬರ. ಇಜ್ಜಿನಲ್ಲ ಮಲ್ಲೆ ಜಾರು ಉಂಪೆರು ಇಂಚಾನ. ಗೊಬ್ಬರ ಬೈದು ಜೋಕುಲು ಫಸ್ಟ್ ಅನಸು ಎಲ್ಲೆಲ್ಲ ಪೂರ ಪಿಟ್ಟೆ ಬಿಟ್ಟಿರಲಿಲ್ಲ. ಲಾಸ್ಟ್. ಲಾಸ್ಟ್. ಏರು ಪನ್ನಡಾತ್ರೆ. ಮುಗ್ಗಿಜಿ ಮುಗ್ಗಿಜಿ ಮುಗ್ಗಿದ್ದ ಬೇಕಲ್ಲ. ಇದು ಯೋಗಾಸನ ಮಲ್ತಂತದವು. ಮುಲ್ಪನ ಸಿಜ್ಜಾಂಟಿ ಅಂತೆ ದೆತ್ತಿ ಓಡಿ ಎಂಕ್ಲೆಗ್. ನೆಂಕಲ್ ಏನನ್ ಲೆತ್ತಾ ಇದ್ದೀನಿ ನೆಟ್ಟೆ ಏಕಾಟ್ ನೇ ಏನನ್ ಲೆತ್ತಾ ಇದ್ದೀನಿ ಏಕಾಟ್ ನೆಟ್ಟೆ ಗೆಸ್ಟ್ ಅವಳುಂಡತೆ. ರೋಡ್ ಬರುವಂತೆ. ಅವಳುಂಡತೆ ಎಂದು ಟವರ್ ಇನಾಗ್ರೇಷನ್ ಲೆತ್ತಿತ್ತೇರು ಪುರ್ಸತಿ ಇಜ್ಜಿ ಚಿನ್ನ ಪೋತೆ. ರಂಜು ರಂಜು ಎಡ್ಡೆ ಫೇಮಸ್ ಉಂಡತ. ಅಂಚ ಅವಳು ಬತ್ ಕೇಂಡೇರಿ ನಿಕ್ಲ ಜಿಯೋ ಏರ್ಟೆಲ್ ಮಲ್ತು. ಅಂದ್ ಅಂದ್. ಮೂಲ್ ಜಿಯೋ ಉಂಡು ಬಂಡೆ ಐಕ್ ಅಕ್ಲೆ ಕನ್ನಡ ಆತೇರ್ನಿ. ఉందా ಈ ಕನ್ನಡ ಅರ್ಬುಜಾ? ಹಾ ಇಜ್ಜಿ, ತುಳು ತುಳು ತುಳು. ಸೋಬಕ್ಕ ಬಂದದ್ದು ಶಾಲೆ. ಎಂಕ್ಲೆ ಎಂಕ್ಲೆ ಶಾಲೆ ಡಿಪ್ಪಣ ಅಡಿಗೆ ಬೇರೆ ಎತ್ತೀನಿ. ಶಾಲೆಗೆ ಬಂದಾಗ ದುಂಬುದ ಪುರ ಮೆಮೊರಿ ಪುರ ನೆನಪಾವೊಂದು ಮೆಮೊರಿ, ದುಂಬುದ ಪುರ ನೆನಪಾವೊಂದು. ಮೆಮೊರಿ ದರ್ತದ ಬೇತೆ ಮೆಮೊರಿ. ಬೇತೆ ಮೆಮೊರಿ ಪಾಡ್ರೆ ಜೋ ದುಂಬುದ ನೆನಪಿಪ್ಪು. ಅಜೆ. ಬೇರೆ ಕಲ್ಪೆರ ಇದ್ದೀನಲ್ಲ ಬ್ಯಾಗ್ ಪುರ ಮಸ್ತ್ ಉಂಡು ಬುಕ್. ಕಲ್ಕೊಡು. ಕೋರ್ಸ್ ಕಲ್ಪೆರ ಆಪುಂಡಿ ಏಪಲ ಕಲ್ಪಲಿ ಒಂದು ಬೆತ್ತಡಿ. ಮಾನಾಡ್ಕ ಸುಂದರ ಬರೋದಿಲ್ಲ. ಸ್ಟಾರ್ ನಮ್ಮ. ಅಧ್ಯಕ್ಷರು. ಅಧ್ಯಕ್ಷರು ಇರ್ ಇರ್ ಬೊಕ್ಕ ಅಂದು ಬಹುಮಾನ ಕೊರ್ರೆನಾ ಐಕ್ ಬ್ಯಾಗ್ ವಾತಂದ ಇದೀನಿ. ಬ್ಯಾಗ್ ಪೂರ. ಊರಿನ ಪತ ಬಿಡ. ಓರಿವ್ ನಿಂದು ಇರ್ರೆ. ಡಾನ್ಸ್ ಮಾಡ್ತಾನ ಇರದಕ್ಕನ ಆತ ಬೇತೆ ಅಡೆ ಇರದೆ ಪೋಡು ಗೊತ್ತಾನೆ. ಆ ಬಲ್ಲಿ ದೆಪ್ಪಲಿ. ಅವಂದು. ಅನಸಿಗೆ ತುರ ಎಂಕ್ಲೆಗ್ ಒಂಜಿ ಗೆಸ್ಟ್ ನಕ್ಲೆಗ್ ಒಂದು ಕೊಡ್ತೇನೆ. ನೀರು ಹಾಕು. ಉಂಟುಂಟು ಬರ್ಪುಂಡು ಐಟಮ್ I ಬೊಕ್ಕ ಬಾತೇರು ಎನರ್ಜಿ ದಾದ ಪಲ್ಯ. ಅಲ್ಲ ನಾಯಿ ಈರೆಂದು ತೆಲಿಪುನಿ ನಾಯಿ ದಾದೆ ಜರಿತದ ಪೋರ್ಚಿ ದಾಲ ಕೊಡುಗೆ ಕೊಡ್ದು ಪೋಡತ್ತಂದೆ ಬೋಲ್ತಲ ಒಂದು ಏನ ಹಾಳು ಮಲ್ತು ಬಾಯಾರ ಬಲ್ಲಿ. ನೀರು ಬೋಡವು ಅಂದು bag. Bag it ದಾದುಂಡು bag. I bag ದೆಪ್ಪಿರ ದೆಕ್ಕದೆ ದೆಪ್ಪಡಪ್ಪ. ದಾದುಂಡು it. ಐಟ ಮಸ್ತ್ ಉಂಡು. ನೀವು ಪೂರ ಉಲಾಯದ ಬರುತ್ತೆ ಅಲ್ಲಿ ನಾಯ್ದ ಪಟ್ಟೆ ಇಪ್ಪನಲ್ಲ. ನಾಯಿ ಏಪಲ ನಾಯಿದ ಫೋಟೋ ಉಂಡು. ನಮ್ಮ ಶಾಲೆದ ಅಧ್ಯಕ್ಷ. ಅಲ್ಲ ಎಪ್ಪುಲ್ಗೆ ಅದು. ಯಾರು ಸುಮಾರು ವರ್ಷ ಮುಂಚೆ ಮೂಲ ಅಧ್ಯಕ್ಷ ಆದ್ರಲ್ಲಿ. ಏಪ ಹೂಲ್ ಲಾಡತ್ತ ಒಂದ. ಅಕ್ರನ ಲೆಕ್ಕೊಡು ಈರ್ನ ಲೆಕ್ಕೊಡು ಪನ್ನಾರು ಎನ್ನ ಲೆಕ್ಕೊಡು ಒಂದು ಮೈಸೂರು ಪಾಕ್. ಬರ್ತಡೆ ಆಯ್ತಾಯ್ನಾ? ಏರ್ನ? ಭವಿಷ್ಣ. ಮೈಸೂರು ಪಾಕ. ಮೈಸೂರು ಪಾಕ ಚೀಪೆ ತಿಂದಿದ್ದು ಏರ್ ನೀರು ಬರ್ತದೆ. ಏತು ಜನ ಓಡವು ಏತು? ಜಿಲೇಬಿ ಅವ. ಜಿಲೇಬಿ ಕೈಟ್ ಅಂಟುಂಡಿ ಜೋಕುಲ್ ತಿಂದಿದ್ದು ಪೂರ. ಸಮೋಸ ಉಂಟವಲ್ಲ ಅಂಗಡಿ. ವಿಡಿಯೋ. Samosa ಮಾತ ಜಪ್ಪುಂದಿ. ನೈಟ್ ಜಪ್ಪರ ಇಂಜಿ ನೈಟ್ ರೆಸಮ್ ಐತೇರಾ. ನಿಕ್ಲೇದೆ ವಜ್ರಗೆ ಎಣ್ಣೆ. ಯವ್ ಯವ್ ಯವ್. ವಜ್ರಗೆ ಎಣ್ಣೆ ಆಪಲ್. ಆಪ ಆರ್ ಅವು ಅಕ್ಲನ ಇಷ್ಟ ಈರ್ ಪಾನೋಡು ಅಕ್ಲನ ಇಷ್ಟ. ಯಾರು ಚಾಯ್ಸ್ ಮಾಡ್ತಾರೆ, ನಾಲ್ಕು ಚಾಯ್ಸ್ ಮಾಡ್ತಿಲ್ಲ. ಉಂಡದು ಪೂರ ಕುಲೊಂದೇರ್ ಅಬ್ಬೋ ದುಂಡುದು ದಿನ. ಬಚ್ಚರಜ್ಜೆ ತಿನ್ರಜ್ಜ. ಗೊತ್ತುಂಡ ಐಕೆ ಬೈದಿನಿ ನಿಂಗೆ ಎನ್ನೊಂಜಿ ಬಂದ್ ಬಂದ್ ಫುಲ್ ನಿಮಿತ್ತ ಒಂಜಿ ಆಟ ಅದು. ಓಲ್ ಧರ್ಮದ ಕೂಡ ಅಡೆ ಒಪ್ಪಲ್ ಮೋಲ್. ಅಂದು ಧರ್ಮದ. ಓಲ್ ಧರ್ಮದ ಒಂದು ತಿಂದ ಅಡೆ ಒಪ್ಪಲ್ ಏರ್ನಲ್ಲ. ಕಮೆಂಟ್ ಕೊರ್ಲೆ ಅವ ಮತ್ತೆ. ಇರ್ಲ ತಿಂತಾರತ್ತ ಇನಿ. ಯಾನ್ ಈತೆ ಈತು. ಈ ರೊಡ್ಲೊಟ್ಟೆ ಪಾಯಸ, ಯಾನ್ ರೊಡ್ಲೊಟ್ಟೆ ಪಾಯಸ ತಿಂತೀನಿ. ಲಡ್ಡು ಚಮಚ ತಿಂತೇರು ಪಾಯಸ. ಬೋಡ. ಚಮಚ ಒಂದು ಬಾಳೆ. ಪಾಯಸ ಬುಡಿಗೆರೆ. ಚೌಂಟು. ಪಾಯಸ ಬುಡಿಗೆರೆ. ಬೋಡ ದೇತೋ ನಡ. ಕಾಸು ಕೊರಡ. ನಿಕ್ಕು ಹೊಡಿತೀನ ಬೋಜನೆ. ಹಳೆ ವಿದ್ಯಾರ್ಥಿ ಸಂಘತ. ಮಕ್ಕಳೇ ಪಾಯಸ. ಹಳೆ ವಿದ್ಯಾರ್ಥಿ ಸಂಘ ಇಲ್ಲಿ S D M C. ಎಂದು ಅಧ್ಯಕ್ಷ ನನ್ನ ಎಲ್ಲಂಜಿದ. ಒಂದು ಅಧ್ಯಕ್ಷನ ಮೂಲೆ ಬಿಸಿಯೂಟದ ಅಧ್ಯಕ್ಷ ಏನು? ಜೋಕ್ಲಿಗೆ ನೇರ್ನೆಲ್ಲ ಗುರ್ತಿದ್ದು. ಯಾಪಂತ ಬಿಸಿಯೂಟ ಲಾಯ್ಕ ಅಧ್ಯಕ್ಷ ಬೇರೆ. ಇಂದ. ಏನನ್ ಕಾಯ್ತಾ ಇಲ್ಲ ಅದೇ ಏನನ್ ದಿನೇರು ತಿಂತಾರ. ಇದು ತಿನ್ಯರ. ಓಲಿತ್ತಿನಲ್ಲ ಬರ್ತ ತಿನೇರ ಓಲಿತ್ತಿನಲ್ಲ ಬರ್ತ. ನಮ್ಮ ಒಳಗಿಲ್ಲ ಉಣಸಿದ್ದಿನ್ನೇರು. ಪಾಯಸ ಏನಂದ್ರೆ ತುಲ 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 ಮಾತೇನಂತ. ಅಂದು ಅಂದು. ಆತದಿಂಟು ಆಂಟಿ ನನ್ನ ಶಾರದ ವಾಲಿಬಾಲ್ ಪಂದ್ಯಾಟ ಅವ. ಅಲ್ಲ ಬತ್ತೇರತ್ತ. ಆ ಬತ್ತೇರತ್ತ ತುಲೆ. ಕಮಿಂಗ್ ಸೂನ್. ವನಸ್ಸಿಗುಂದೆ ಬೈದರು, ವನಸ್ಸಿಗುಂದೆ ಬೈದಿರು ತುಲೆ. ಪೆಟ್ಟಿಗೆ ಬತ್ತಿಲಕ ಬರೋದಿಲ್ಲೇರು, ಮನಸ್ಸಿಗೆ ಬತ್ತೀನಿ. ಅಂದು ಬಂತಾರ ಅಕ್ಲು ಗೋಡೆನ ಬಂತಾರೆ ಅಂಕ್ಲು ಒಣಸ್ತಾರೆ ಇಪ್ಪು ಅಂತ. ಮನಸ್ಸುಗುಂಡದು ಪೆಟ್ಟಿಗೆ ಬತ್ತಿಲಕ ಬರ್ಪುಂಡು ಕೈ. ತುಲೆ ವನಸ್ತ ಜೋಕುಲ್ ಬೈದಿರು. ಉಂಡರಪ್ಪೆ. ಪೂಜೆ ಪಿಲ್ಲರ್ ನಗ್ಲ ಉಂಡರಪ್ಪ. ವನಸ್ಸಿಗೆ ಬೈದಿನ ಓಡಿ ಉಂಟು. ಕುಕ್ಕುಡು ರಡ್ಡು ಉಂಡರಪ್ಪೆ. ಹಾಯ್ ಮನ್ಪ್ಲೆ, ಹಾಯ್ ಮನ್ಪುದೆ. ನನ್ನ ಜ್ಯೂಸ್ ಬೋರ್ಡ್ಗೆ. ಏ ಪೋಲಿದೆ ಒಣಸ್ಕೆ ಇಲ್ಲ ಅವಳು ಕೊರ್ಪಿಲ್ಲ. ನೆಕ್ಸ್ಟ್ ಟೈಮ್ ಚಿಂಟಿಂಗು. ದಾದಾ. ಚಿಂಟು extra player. Extra player. ಯಾನೊಂದು ಒಂದು ಹಂಪೆರತ್ತು ದಾದನ ಪಂಪೆರತ್ತು. ಹೊರ ತಿಂತೇರು ಯಾದಿ ಹೊರ ತಿಂತೇರು ಯಾದಿಜು. ನಂಗೆ ಬೇಡ. ಇದು ಬೀಜದ ಬೊಂಡಿದ್ದು ಪಾಯಸ. ಬೀಜದ ಬುಂಡಿ. ಆರ್ ಬಂತಿನಿದೆ. ಒಕ್ಕ ಸುಕ್ಕ. ಪೋಲಿದೆ ಒಣಸ್ ಮನ್ಪುಲಿ. ಪೋಲಿ ಪೋಲಿ ಎಕಡೆ ಕುಚೂರಿ ಕೋರಿ ಸುಕ್ಕು. ಅಂದು ಗೊತ್ತು ನಾ ಮೂಜೆ ಎತ್ತಿನ ಕಬಾಬ್ ನಿಕ್ಲಿಗೆ ರೀತಿ. ಆ ಬಾಬು ಅಂತ ಮಾಸ ಆನ್ಲೈನ್ ಇತ್ತಿಲ್ಲ. ಏ ನಾನ್ ವೆಜ್ ಒಣಸ್ತೆ ಪೋಲೆ ಬೇಗ. ಹಾಯ್ ಮಂತಾರ ಮಾಮ್ಗು. ಬೊಕ್ಕ ಸದಸ್ಯ ನನ್ನ ಐಸ್ ಕ್ರೀಮ್ ಉಂಡು ಬೇಗ ಉಂಡು ಬಲಿ. ದಾದ ಮಗ. ಎಂಕ್ಲಿ ಇತ್ತು throw ball, throw ball ಇತ್ತಿನ ವಾಲಿಬಾಲ್ ಎಂಕ್ಲಿ ವಿನ್ ಆತೀನಿ ಫಸ್ಟ್ ಡೇ. ಒಂಜಿ ball day win ಆತ. ಬೋಲ ಹಾಕಿ ಎಲ್ಲ ಕಾಪ್ಲೆ. ಅಂದ. ಬಂದಿರು ಬಾಯಿಗೆ ಬತ್ತ ಬುಸ್. ಅಂದು. ನಾಗಿಲ್ಲ. ತಾಟಿ ಒಟ್ಟೆ ದೊಡ್ಡಮ್ಮ ಗೊತ್ತು ನಿಂಗು ನಾಲ್ ಫೋನ್ ಏತು ಹೊರ್ತು ಬಲಸ್ತೀರು ಬಲಸರಿ ಬಲಸರಿ ಒಂಜಿ ಒಂಜಿ ದೊಡ್ಡ ಬಲ ಬಲೆ ಬಲೆ ಉಂಕ ಉಲಾಯಬಹುದು. ಬೈದೇ ಇರ್ದೆ ಕಲರ್ ಡ್ರೆಸ್ ಪಾಡ್ದಿರ. ಗೊತ್ತಿರ ಈ ಕಡೆ ಒಂಚೂರು ಒಂಚೂರು. ಆಂಬುಳ ಆಂಬುಳ. ತಾಂಬೂಲ ತೀರ್ ಅವು ದಿಯರ್ ಮಾತ್ರ ತಿನ್ನೇರ ನೋಡಿ. ಇನ್ನ ತಿನ್ನೇರನ್ ಗೊತ್ತಿಜ್ಜು ನಾನು ಎಂಕ್ಲಿ ಎಂಕ್ಲಿ ಗೊತ್ತೇಜ್ ಮ್ಯಾಚ್ ಇಲ್ಲ. ಸನ್ಮಾನ್ಯ ಅಧ್ಯಕ್ಷ ಪಂಡ ಅಧ್ಯಕ್ಷರು ಪಾತ್ರ ನಂಜೆ ಇದು ಎಂಜ ಮಾಡ್ದ ಪತ್ರಕರ್ತರು ಪತ್ರಕರ್ತರು. ಜಸ್ಟ್ ಕಪ್ಪು ಮಾತ್ರ ಈತಲ್ಲಿ. ಎಂಗೊಂಜಿ. ಕಪ್ಪು వచ్చి ಬೊಲ್ತುದಾನೆ ಅವು ಕಪ್ಪುದ ಏತ್ಲ ಉಂಡುಲ್ಲ. ಇಂಕ್ಲಿಗೆ. ಕಪ್ಪುದನೆ. ಅವು ಅವಂದು ಕಾರ ಈ ಕಡೆಗೆ ಕೊಂಟಾರೆ ಬೊಲ್ತು ಅಸ್ತಿ. ಅಂದ ಅಂದ. ಅಲ್ಲ, ಸುಸ್ತು ಜಾನ ಇರೆ ಒಣಸ ತಲ್ಪ. ಇಡಲ್ಲಗೆ. ಅಲ್ಲ, ಪಾರ್ವತಿ. ಅಲ್ಲ ಕಲ್ವಿ. ಇಡಲ್ಲ. ನಿಖಿಲ್ ಅಂಗಡಿ ಉಂಡದ? ನಿಖಿಲ್ ಅಂಗಡಿ ಉಂಡದ? ನಿಖಿಲ್ ಅಂಗಡಿ ಉಂಡದ? ಅವನು ನಿನ್ನ ಮಾಮೂಲಿ ಏರ್ ಅಂಗಡಿ ಪಪ್ಪನ. ದಾಲೆಜ್ಜಾವ ಗೊರ್ರೆ ಕಟ್ ಕಟ್. ಪಾಪ. ಎಂಗೆ ಏರ್ಲ ರಾಕಿ ಕಟ್ಟಿದ್ದೀರಿ? ಫಸ್ಟ್ ಟೈಮ್ ಕಟ್ಟಿನಿ. Thank you, bye. Bye bye. ಹಾ ಅಣ್ಣ, ಟಾಟಾ ಅಂಪಿ, ಟಾಟಾ ಅಂಪಿ ಅಣ್ಣ. ಹಾ, ಟಾಟಾ ಅಣ್ಣ. ನನ್ನ ಮರ ತಿಕ್ಕಿದಮ್ಮ. ಹಾ ಅತ್ತಿಗೆ. ಹಾ ಓ ಬಾಯ್. ದಾದಾ ಪನಿ. ಮ್ಯಾಚ್ ಅಂಡ ವಿನ್ ನೀರು. ನಿಖಿಲ್ಗೆ ಪಕ್ಕಡೆ ಗೊಬ್ಬನಾತ ಏಕಾಡಿಜ್ಜಂಡು. ಬಾಯ್ ಆತ ಪಿರಿಂಡು ಮಧ್ಯಾಹ್ನ ನಿಂಗದು ಪಿದಡಿಯರು. ಎನ್ನ ಇತ್ತ ಕರ ವಚ್ಚ ಐಕ್ ವಾಕಿಂಗ್ ಏನ್. Bye, take care. ಬಾ, ಇದು ಹೆಲಿಕಾಪ್ಟರ್ ಬತ್ತಿಲಿ ಕಾಣ್ತೇ. ಬಾಯ್. ಐಸ ಎಂಗ್ಲಾಡ ಪೋಡ ಗೈಸ್. ಎಂಕ್ಲ ವಾಪಸ್ ಪೋಂದಿಲ್ಲ ಮಾರ್ಗಡ್. ತಂಪು ತಂಪು ಗಾಳಿ ಬರಂದ ಏರ್ಲಿಜ್ಜಿರ್ ಬೊಕ್ಕದ ಆದ ಪಂಡ. ಮನಸ್ಸು ಸೋಕಿದ್ದೀನಿ. ಸೋಕುಂಡ ಸೋಕುಂಡದ್ದು ಇತ್ತೆ ಐಸ್ ಕ್ರೀಮ್ ತಿನ್ನೋಡೊಂದುಲ್ಲ ಅಂಗಡಿಡ್. I ಬೊಕ್ಕ ಗೈಸ್, ಅಲ್ಪ ತಿಂದು ಅಂಡಲ ಒಂಚ ಕರಂಡ್ ಐಕ್ ಇತ್ತೆ ಮುಲ್ಪ ಐಸ್ ಕ್ರೀಮ್ ತಿಂತಮ್ಮ. ಎಂಕ್ಲ ಐಸ್ ಕ್ರೀಮ್ ಓ ಅವು ನಿಕ್ಕ ಒಂಜಿ ದೇತ್ ಕೊರ್ಪೆ. ಓ ಕುಲ್ಫಿ ಆವ, ಇಂದು ಆವ. ಊಲಾವ್. ಇಂದು ಓ ಅವು ನಿಕ್ಕ. ಊಲಾವ್. ಇಂದವಾ ಇಂದಕ್ಕೆ ರೂಪಾಯಿ? 15, 15 ಹೇ. ಒಂಜಿ 15 ರೂಪಾಯಿಗೆ ನಿಕ್ ಕಾಸ್ಟ್ಲಿ ಅನ್ ಕಾಸ್ಟ್ಲಿ ಅಂಡ ಇತ್ತೆ ಮಾತಿಕ್ಲ ಜಾಸ್ತಿ ಆಯ್ತು. ಅದೇ ಒಂಚಿಗೆ ನಾಲ್ಕು ಆತುಂಡು. ಅಂದು ಹಾ. ಎಂಕ ಒಂದು ಅವು ಒಂದು ಪಂಡ ಲಿಪ್ಸ್ಟಿಕ್ ಪೋಪುಜಿ. ನೆನ್ನೆ ದಿನ ಲಿಪ್ಸ್ಟಿಕ್ ಪೋಪು. ಆ ಲಿಪ್ಸ್ಟಿಕ್ ಪಾಡ್ದಿರಲ್ಲ. ಕಾಸು ಕೊಪ್ಪ 100 ರೂಪಾಯಿ ಇಟ್ಕೊ. 15 ಇರುವಲ್ಲ. 5 ರೂಪಾಯಿ ಕಮ್ಮಿ ಅಂತದೆ. ಚಮಚ ಇದ್ದಿ ಸಾಯ್ತದಲ್ಲ. ಇದು ಕೂಡ ತಿಂಡಿ ಉಂಟು. 40 ಎಲ್ಲಿ ನಿಂದು? 1 ರೂಪಾಯಿದ 60. 1 ರೂಪಾಯಿ ಆಯ್ತು. ರಡ್ಡು ರಡ್ಡು. ಮಾಮುಂಡು. ಇಮ್ಲಿ. ಇದು ಪಕ್ಕ 20 ರೂಪಾಯಿದ ಬಿಟ್ಟಿ ಚಮಚ. ಇದನ್ನ ಉಳ ಹಿಡಿದು ಕೊರ್ಲೆ ನಿಮ್ಗೆ ಅಡಿಗೆದ ಚಮಚ ಅಲ್ಲ. ಹೊರಣಿ ಬೋಪುನತೆ ಬಾಯಿಗೆ. ಹರ್ಷಿತಕ್ಕ, ಅವು ನಾಯಿದ ತಿನ್ನಿ ಅಂಚ. ಡೈರಿ ಮಿಲ್ಕ್ 5 ರೂಪಾಯಿದ ಪೋಪುನ ಪೊಪ್ಪುನ ಬಾಯಿಗೆ ಬೋಂಡ ಅಣ್ಣತೆ. ಈತಾಯ್ ಬರ್ತೀನಿ, ಈತಾಯ್ ಬರ್ತೀನಿ ಇತ್ತೆ. ಬೇಡ ಬೇಡ, ನೀವು ಶೀತ ಆತನದು. ಅಲೆ ಅನ್ ಇತ್ತೆ ಫ್ಲಾಗ್ ತುಳಿಗೆ ಸರಿ ಉಂಟು. ಅಂದಾರೆ ಮಂಡೆ ಬಿಟ್ಟು ಆರು ಬಾ ಯಾಕಂದ್ರೆ ತಿರ್ಕೊಂಡು ತಿರ್ಕೊಂಡು ಯಾಕೆ ಬರ್ತದ ನೀರಲ್ಲಿ ಒಯ್ದಿನಿ. ಆಪಗ ಸರಿ ಇತ್ತು ಬೋಲ್ತು. ಕೊರಿಯರದೆ ಐಸ್ ಕ್ರೀಮ್. ಹಾ. ನೋಡಿ. ಬರ್ತಿ ಬರ್ತಿ. ಕೊಡದೆ. ಬೇಡ. ವೀಡಿಯೋ ಕೊಡಿ ಅಲ್ಲ ಕೊರಿಯರ. ಇಲ್ಲ ಬೇಕು. ಅಂದ ಅವ್ವೆ. ಇಲ್ಲ ಬೇಕು. ఆయన ಬೇಜಿ ತಿನ್ಪು ಜಾರ್ ಕ್ಲೀನ್ ಮಾಡ್ಕೊಳ್ಳಿ ನಮ್ಮ ಬೇಗ. ಉಂಡು. ಆರ್ನಲೆ ಕೊಡಿಗ ನಾನೊಂದು. ಎಂಗ್ಳು ಇತ್ತಿಗೆ ಬರವಲ್ಲಿ. ಕುಲ್ಫಿದ ತತ್ತಿಲ್ಲ. ಐಕೊಂದು ಗಂಪೆ ಪುಂಡ ನಿನ್ನ. ಇತ್ತಿಗೆ ಬರವಲ್ಲಿ. ಐಕೊಂಜಿ ಹಂಚಿನ ನಂಜಿ ಕ್ಲಾಸಿಗೆ ಮಂತನ ನೋಡಿದ್ದೆ. ರಕ್ಷಾ. ಓ ಕುಲ್ಪಿಯ. ಆವಾ. ಕುಲ್ಪಿ ಪೂಜೆ. ಈ ಐಟರಿ ತಾನೆ ಕಡೆ. ದಾದಾ. ನಾನು ನಿಕ್ಕು ನಿಕ್ಕು ದೇತನ್ನ ನೆಟ್ಟಿಂದ. ಓ. ಕುಲ್ಪಿ ದೇತನ ನಿಂದು ದೇತನ. ತಿಂದೆವು ನೀರು. ಆವಾ. ಆರ್ ಬುಡೋಡೆ ತಿಂಡ್ರೆ. ಇಂದಾ ಯಾಂಕಂದಾವ್. ಐಕಿಯದು ಗಡ್ಬಡಿಗೆ. 15. ಎತ್ಲಾ. ಅವು ಕೊಡು ಗಡ್ಬಡಿಗೆ. ಓ ಐಕಿರುವ I 15. ಉಪ್ಪು. ಗೆದ್ದು ಕೊರ್ಪೇರತ ಅವ ಮುಖ್ಯ ಅದೇ. ಯೂಟ್ಯೂಬ್ ರಂಜಿ ಪುನಗ. ಅಂದ್. ಎಂಕ್ಲೆಗ್ ಏಪಲ ಐಸ್ ಕ್ರೀಮ್ ಜೊತೆ ಕೊರ್ಪೇರು ಏತ್ ಎಡ್ಡೆ ಮನಸ್ಸು. ಕ್ಲಾಪ್ ಕೊರ್ಬೇಕು, ಕ್ಲಾಪ್ ಕೊರ್ಲೆ. ಒಂಜಿ ತಿಂಡಿ ಆಯ್ಬೊಕ್ಕ ಪಿರೊಂಜಿ ತಿಂಡಿ ಇದು ಚಮಚ ಅಂದಿ ಆತಿ. ಒಬ್ಬರು ಬೇರೆ ಮೂರ್ತಿ ಬೇರೆ ಅಲ್ಲೇ ಕೊಂಜಿ ನಾಲ್ಕು ಅವು ಅಂಚಿನ ಅವಡಲ್ಲ ಇಟ್ಟು ಮುಂದಿದೆ. అయితే ಆಪುಜಿ ತಿನ್ನರು ಇಲ್ಲ ಚಮಚ ತಿನ್ನೋದು. ಐನೊಂದು ತೊಟ್ಟಿಡಲ್ಲ ಪಾಡ. ಸ್ವಲ್ಪ ಜೀರಾ ಫ್ರಿಜ್ ಇಲ್ಲ ಜೀರಾ ಅದು. ಐನು ಅಗ್ಲ ಕೊಡ್ತಿರ್ತ. ನನ್ನ ಕುಲ್ಫಿ 5 ರೂಪಾಯಿ. ನಾನು 5 ರೂಪಾಯಿ ಒಲಿಪಾಯಿ. ಎಲ್ಲ. ಅಲ್ಲ ಅವು ಚಿಲ್ಲರೆ ಏನು ಕೊಡು. ಯಾನ್ ಬೇಕಂದ್ರೆ ಓಪನ್ ಒಂದು ಆಂಟಿ ಉಂಡಾರಾ ನಾನು ಕಟ್ಬೋ ಮೀನು ಅವಳು ದಾಳ ಗಮ್ಮತ್ತು ಕಬಾಬ್ ಕೋರಿ. ಅಂದ್ ಬಿರಿಯಾನಿ ಸಮೇತ ಇತ್ತು. ತಿಂದ ಹಾಕ್ತೀನಿ. ಹಾ ಏ ಸುದೀಪ್. ಕುಲ್ಪಿ, this is kulfi. Hey, bye. Thanks ಅಕ್ಕ.